ಗಣಿತ ಮಾತ್ರ ಮಾತ ಒಂಜಿ ಇಂಪ್ರೂವ್ಮೆಂಟ್ ಆಯ್ನ ಬೇರೆ ಕುಜಲ್ ಮಗದಾಲೇಜ್ ಅಂತ ಕುಜಲ್ ಬರ್ತೀರಿ ಅರ್ಧ ಹೋಯ್ನಿ ಅಂಡೇದೇನು ಹೊಸ ಟೆಂಟ್ ತಿಂಗಳು ರೀಸೆಂಟ್ಲಿ ಅದೆತ್ತೋನ ನೆಕ್ಸ್ಟ್ ತಿಂಗಳು ಕ್ಯಾಂಪಿಗೆ ಪೂರ ಈ ಟೆಂಟ್ ಅದು ಉಪ್ಪುಂಡು ಮುಗಳ ಮೇಲೆ ಅವತಾರ ಇಜ್ಜಿ ಬಂಡ ಅಂಚೆ ಪನ್ಪೇರು ರೈಸಿತ್ತೆ ಬಸ್ಸ ಬರಮಂದು ಗಂಟೆ 4 ಹೋಗ್ತದೆ ಸೌಂಡ್ ಪೂರ ಆಹಾ ಮೀ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಗ್ಲೆ ಮಾತಾಡ್ಲ ಮಸ್ತ್ ಗ್ಯಾಪ್ ಸ್ವಾಗತ ಮಾಡ್ತವಲ್ಲ ಗೈಸ್ ಎಂಚಲರ್ ಪುರ ಮಾತ ಹುಷಾರ ಬಂದಿಂದೆ ಗೈಸ್ ಇನಿ ಯಾನತ್ ಇನಿ ಎಂಕ್ಲ್ ಲಾಸ್ಟ್ 1 ಇಯರ್ ಅನ್ ಗೈಸ್ 1 ಇಯರ್ ಬುಕ್ಕ ಇತ್ತೆ ಎಂಕ್ಲ್ ಒಂಜಿ ಎಂಚಿನ ಮನ್ಪೇರು ಕ್ಯಾಂಪಿಂಗ್ ಮಾಡ್ತವಲ್ಲ ಫೈರ್ ಕ್ಯಾಂಪ್ ಮಾಡ್ದು ಸೊ ಇತ್ತೆ ಎಂಕ್ಲ್ ಮಧ್ಯಾಹ್ನ ಆಡೆಗೆ ಪೋಂದಿಲ್ಲ ಇತ್ತೆ ಯಾನ ಇಲ್ಲ ಗಂಟೆ 1:30 ಒಂದತ್ತು ನಾನು ಮುಲ್ಪರ್ದೆ ಯಾನು ಸೀದಾ ಪೋಂದಿಲ್ಲ ಎಡ್ಡೊಂಜಿ ಎಕ್ಸ್ಪೀರಿಯನ್ಸ್ ಆವೊಂದು ಆಪುಣಿನಿ ಮಾತೆರೆಗ್ಲ ಒಂಜಿ ಏತು ಥ್ಯಾಂಕ್ಸ್ ಬನ್ಲೆ ಒಂದು ಮಸ್ತ್ ಜನ ಕೇಂದಿರಿ ವ್ಲಾಗ್ ದಾದ ಮಲ್ತೊಂದ್ರ ವ್ಲಾಗ್ ಪೂರ ಎಂಚಿನ ಸಮಯ ಆಂಡತ ಗ್ಯಾಪ್ ಆಂಡತ ಒಂದು ಮಸ್ತ್ ಜನ ಕೇಂದಿರಿ ಗೈಸ್ ಮಸ್ತ್ ಖುಷಿ ಉಂಡು ಅಂಚನೆ ಮಸ್ತ್ ಅಪ್ಡೇಟ್ ಆತನು ಯೂಟ್ಯೂಬ್ ಪೂರ ಇನ್ ಪೂರ ನಿಗ್ಲೆ ಬುಕ್ ಎಕ್ಸ್ಪ್ಲೈನ್ ಮಾಡ್ಪೆ ಇತ್ತೆ ಬೋರ್ಚಿ ನೆಕ್ಸ್ಟ್ ಬಟ್ ನಾನಿರ್ದಕ್ಕೆ ಒಂಜಿ ವ್ಲಾಗ್ ಕಂಟಿನ್ಯೂ ಆಪುಂಡು ಮುಂದೆ ಏನೊಂಜಿ ಭರವಸೆ ಕೊರೊಂದಿಲ್ಲ ಬಟ್ ಯಾಪಲೆಜ್ಜಿ ಒಂಜಿ ಎಲ್ಲೆಲ್ಲಿ ಎಡ್ಡೆಡ್ಡೆ ಕಂಟೆಂಟ್ ಕೊರ್ಕಂದೆ ನೆಂತೊಂದೆ ಇನ್ನೊಂಚೂರು ಲೆಂತ್ ಉಪ್ಪು ದಯಪಂಡು ನನ್ನ ಫ್ರೆಂಡ್ಸ್ ಸರ್ಕಲ್ದಾಗ ಮಾತ್ರ ಜಾಯ್ನ್ ಆಪೇರಿ ಸೊ ಅಲ್ಪ ಪೋನಾಗ ಅಲ್ಪಲೊಂತ ಜನ ಜಾಯ್ನ್ ಆಪೇರಿ ಅನ್ನೊಟ್ಟಿಗೆ ಪಂಡ ಅಲ್ಪದೊಂಜಿ ಜವನೇರು ಪೂರ ಜಾಯ್ನ್ ಆಪೇರು ಅವು ಪೂರ ಏರು ಪೂರ ದಾದ ಪೂರ ಅಂದ್ ಬುಕ್ಕನಿಕ್ಲೆ ತ್ಯಾನ್ ಮುಲ್ಪರ್ದು ಸೀದಾ ಪೋಂದುಲ್ಲೆ ಇಂಚಿ ಮಾಡೋಗ ಅಂಚಿ ಕಾನಿಯೂರು ಸೈಡ್ ಪೋಪುನ ಗೈಸ್ ಅಂಚ ಅಲ್ಪ ಪೋನಾಗನೆ ಕೆಲವೊಂದು ಐಟಮ್ ಪೂರ 12 ಅಗ್ಲ ಆಡಿಗೆ ಎತ್ತುವಿರು ಕಾಣಿಯೂರಿಗೂ ಯಾನ್ಲ ಕಾಣಿಯೂರಿಗೆ ಎತ್ತುವೆ ಅಂಚ ಅಲ್ಪರ್ದು ಮೀಟಪ್ ಆತ ಅಲ್ಪರ್ದೊಟ್ಟಿಗೆ ಓಪನ್ ಅಂಚಿನ ನಿಂತೊಂಜಿ ಬ್ಲಾಗ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಒನ್ಸ್ ಅಗೇನ್ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ಗೆ ನಿಂತೊಂದು ಫುಲ್ ಕಂಟೆಂಟ್ ಫುಲ್ ವ್ಲಾಗ್ ಎಂಜಾಯ್ ಮಾಡ್ಬೇಕು ನಿಗ್ಲೆ ಓಲ ಬೋರ್ ಆಗೋದು ಭರವಸೆ ಕೊರೊಂದಿಲ್ಲ ಸರಿ ಪೋಯ್ ಗೈಸ್ ಓಕೆ ಟೆಂಟ್ ಪೂರ ಪಾಡ್ನ ಅಂಚಿನ ಪ್ಲಾನ್ ಉಂಡು ಸೊ ಅಂಚ ಬರ್ಸ ಪೂರ ರಿಪೇರ್ ಬಳ್ಳಿ ಒಂಜಿ ಮಾತಿರಗ್ಲೊಂಜಿ ಅವೊಂಜಿ ಹೋಪಿತ್ತೇನೆ ಬಟ್ ಬರ್ಸ ಉಂಡು ಗೈಸ್ ಬರ್ಸ ಉಂಡೇನಿ ಮಧ್ಯಾಹ್ನಕ್ಕೆ ಬರ್ಸ ಸುರ ಆತನು ಮಧ್ಯಾಹ್ನ ಹೊಟ್ಟದ ಆಲೋಚನೆ ವೆದರ್ ಎಡ್ಡಂಜಿ ವೆದರ್ ಇತ್ತನು ದೊಂಬುಲ ಹತ್ತಂಜಿ ಬರ್ಸಲ್ಲ ಅದು ಮೋಡದ ವೆದರ್ ಅಡ ಬಯ್ಯೇ ಬರ್ಪು ನಮ್ನ ಒಂಜಿ ನೆಟ್ ಇಜ್ಜಂಡು ಎಂಕ್ಲ ಏರ್ಲ ಐತೆ ಎಂಕ್ಲ ಟೀಮ್ ದಾದೊಂದು ಮಾತಿರಲ್ಲ ಒಂಜಿ ನೆಟ್ ಇತ್ತ ಬಟ್ ಬರ್ಸ ಉಂಡು ತುಕ ಪೋದು ಪ್ರೆಸೆಂಟ್ ಅಲ್ಪ ದಾದ ಪೂರ ಕಂಟಿನ್ಯೂ ಬರೋದು ಒಂಜಿ ಡೀಪ್ ಒಂಜಿ ಆಲೋಚನೆ ಬರ್ದು ಪೋನಾಗ ಚೂರು ಜವಾಬ್ದಾರಿ ಉಂಡು ಕೆಲವು ಐಟಮ್ ಪೂರ ಒಂದು ಡಿಕ್ಕಿಡ್ ಪೂರ ಉಂಡು ಬಲ್ಬು ಅಂಚಿನ ಸೆಟಪ್ ಪೂರ ಟೆಂಟ್ ದೆತ್ತೊಂತು ಟೆಂಟ್ ಸ್ಟೇ ಆಪುನ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂಕ್ಲಿಗೆ ಸೊ ಐತೊಂಜಿ ಹೊಸ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಕ್ಲು ತೋಂದಿಲ್ಲ ಪೋಯಿ ಒಯ್ಕ್ಲ ಐತೆ ಮುಲ್ಪತ್ತು ಚಿಕನ್ ಪತ್ತೊಂದು ಸೀದಾ ಏನು ಚಿಕನ್ ಹಂಗಾದ್ರೆ ಬರಡತ್ತೆ ರಡ್ಡೆ ಕಾಲನ ಎತ್ತು ಅಂತೀರಿ ಐತೆ ರಡ್ಡೆ ಕಾಲ ಒಂದು ಬತ್ತಂಡು ಅವ್ರ ಬತ್ತಿ ಬುಕ್ಕ ಚಿಕನ್ ಪೂರ ದೆತ್ತೊಂದು ಸೀದಾ ನಮ್ಮ ಕಾಣಿಯೂರು ಚಿಕನ್ ಪತ್ತ ಮತ್ತೆ ಎಗ್ಗಲ್ ಎತ್ತದು ಸೊ ನಾನು ಮುಲ್ಪರ್ದು ನಮ್ಮ ಸೀದಾ ಅಲ್ಪ ಗೊತ್ತು ಅಲ್ಪನೇ ಮಾತಾಡಿ ಕಾಣಿಯೋಡು ಓಕೆ ಲೆಟ್ಸ್ ಮಾತಾಡಲ್ಲ ಒಟ್ಟಿಗೆ ಸೇರ್ತಂಜಿ ನಿಂಗಳ ಮಾತಾಡ್ಕ ಓಕೆ ಬಾಯ್ ನಾನು ಕಾಣಿಯೂರು ಪೇಟೆಡುಲ್ಲೆ ಸೊ ಕಾತೊಂದುಲ್ಲೆ ಶಶಿನಾಗ್ಲೇನಾಗ್ಲು ಬರ್ರಾಂಡು ಮೂಲು ಪ್ಲೇಸ್ ಸೆಟ್ ಮಾಡ್ದೇರು ಹರ್ಷಿತ್ ಬಂತು ಸೊ ಆರೆಲ್ಲ ಬರ್ರವಂಡೆ ಮತ್ತೆ ಮಾತೆಲ್ಲ ಒಟ್ಟಿಗೆ ಆತ ಎಂಕ್ಲು ಮುಲ್ಪರ್ದು ಪೋಪ ಗೈಸ್ ಎಂಗ್ಲಿತ ಮುಲ್ಪರ್ ಸೀದಾ ಪೋಪ ಬರ್ತೀರು ಶಿವನಾಗ್ಲ ಅಂತ ಹೋಗಿದ್ದು ಸೊ ಎಂಕ್ಲ ಮುಲ್ಪರ್ ಸೀದಾ ಪೋಪ ಓಕೆ ಸರಿ ಗೈಸ್ ಎಂಕ್ಲು ಪೋಪತ್ತೆ ಭಯಂಕರ ಕೆಲಸ ಲಕ್ಷ ಲಾಸ್ ಪಾಪ ದಿಕ್ಕಿದಾರ ಗೈಸ್ ಪೂರ ಡಿಸ್ಕಸ್ ಮಾಡ್ತೀನಿ ಒಂಚೂರು ಮುಗ್ಲೇರ್ದಾತ ಒಂಚೂರು ಕೆಲವು ವಿಷಯ ಪೂರ ಎಕ್ಸ್ಕ್ಯೂಸ್ ಕೊಡ್ಕ ಹೋಗಂದಿಲ್ಲ ನಾವು ಕಾಣಿಯೂರಿಂದ ಲೆಫ್ಟ್ ತಗೊಂಡು ಆಮೇಲೆ ತಿರ್ಗಾಸ್ ಮತ್ತೆ ರೈಟ್ ಎಲ್ಲ ತಗೊಂಡು ಮತ್ತೆ ಸರ್ತ ಹೋಗಿ ಲೆಫ್ಟ್ ಬಂದು ಮತ್ತೆ ಡೆಡ್ ಎಂಡ್ ಹೋಗಿ ರೈಟ್ ತಗೊಂಡು ನಮ್ಮ ಈ ಪ್ಲೇಸ್ ಒಂದು ಏತಂಜಿ ಹೈಡಿಂಗ್ ಅಂತ ಜಂಗಲ್ ಡೀಪ್ ಜಂಗಲ್ ಹೋಗ್ಲಿಕ್ಕೆ ಹೋಗಂದಿಲ್ಲ 360 ಫುಲ್ ರೌಂಡ್ ರಾ ಒಂದು ಅನಂಜಿ ಗಾಡಿ ಬರೋದುಂಟು ಒಂದು ಪಾಡು ಪಾಡಿ ಎಸ್ ಬೇಡಿ ಇದು ಎಲ್ಲಿಯ ಗಾಡಿ ಇದು ಕಾಟ ಪಿರ
ಪಿರಪೋಲೆ ಒಂಜಿ ಅಂದಿಟ್ಟು ವಾಪು ಅಪ್ಪಡ ಭಯಂಕರ ಭಯಂಕರ ರೋ ಮಾರ ಯಾ ಬಂಡೆ ಪಿರಪ ಎಪ್ಪಡಿತ್ತು ಪಾಡು ಹೋಯ್ತು ಬರ್ಲೆ ಅಂದ್ರೆ ಎದುರು दादा जारने गैस सांगलीत एक्झॅक्ट आता ಈ ಲೊಕೇಶನ್ ಬಾಯಿದೆ ನಮ್ಮ ಕುಮಾರಧಾರ ಆತ ಕುಮಾರಧಾರ ಪರ್ವತ ಹತ್ತು ಮಾರೆ ತೂದುವರೆಗೆ ಲೊಕೇಶನ್ ಸೆಟ್ ಆಗ್ಬಾರ್ದ ಸೊ ಎನ್ನೊಟ್ಟಿಗೆ ಹರ್ಷಿತ್ ಬಾಯ್ ಇಲ್ಲಿ ಹಾಯ್ ಹರ್ಷಿತ್ ಬಾಯ್ ಹಾಯ್ ಅಂಪ್ಲಿ ಬೇರೆ ನಾ ಒಂಜಿ ತ್ರೋಟ್ ಎಂಕ್ಲೆ ತಿಕ್ಕನು ಕಂಬಿ ಏನ ಬದ್ರ ಜನ ನಿತೇಶ್ ಓಕೆ ನಿತೇಶ್ ಪಾಪು ಉಳ್ಳೇರು ಪಾಪುಡೆ ಕಡೆ ಪಾತೇರ್ ಬೇ ಸಂತು ಬುಕ ಯಾಪಲ ಕರೆಕ್ಟ್ ಎಂಟ್ರಾನ ಎಂಗ್ಲು ಪಾತೇರ್ದು ಪೂರ ಡಿಸ್ಕಸ್ ಮಾಡ್ಬಿಟ್ರು ಇನಿ ಎಂಟ್ರಾನಾಗ ಒಂಚೂರು ಲೇಟ್ ಆದ ಲೇಟೆಸ್ಟ್ ಆದ ಬರ್ತೇರಿ ಮಾತೇರ್ಲ ಇದರಲ್ಲಿ ಹೋಗ್ಬೋದಿತ್ತ ಅಂತ ತುಕ ತುಕ ಹನುಮಂತ ಆತನ ಶಿವು ಜಡ್ಡಿ ಬೊಲ್ಲ ಬರೋಟಿಗೆ ಅತ್ತೆ ಧೈರ್ಯ ಯಾರು ಕೊಡ್ತೀರಿ ಆರು ಧೈರ್ಯ ಕೊಡ್ತೀರಿ ನಾಲ್ ಜಿ ಪುಂಡಿಗೆ ಆಗಲ್ದ ವೈಪವಳಿ ಅಂಟಿ ಸಿಟ್ಟಾಗ್ಲೇ ಎತ್ತೊಂದು ಬರ್ತದೆ ಸೀದಾ ನಮ್ಮ ಮುಲ್ಪನೆಲ್ಲ ಇಡೇ ಪ್ಲೇಸ್ ಎಂಚು ಉರುಂಬಿ ಉರುಂಬಿ ಕುಮಾರಧಾರ ನದಿ ತಲುಪಲ್ಲ ನಮ್ಮ ಸಾರಿ ನೆಕ್ಸ್ಟ್ ಇಂಚು ಸೀದಾ ಇಂಚು ಬೋನ ನಮ್ಮ ಈಡೆ ಓಪನ್ ಅದ ನಮ್ಮ ಡ್ಯಾಮು ಕುದ್ಮಾರು ಶಾಂತಿ ಮುಗಿರಿಗೆ ಎತ್ತನು ಗೈಸ್ ಸೊ ಇನಿ ಇನಿ ಎಂಕ್ಲು ಒಂಜಿ ಎಂಜಾಯ್ಮೆಂಟ್ ಬೈದ ಎಡ್ಡೆ ಬರ್ಸೊಂಡು ಮಿತ್ತಿರ್ಲ ಅಂತ ಹೋಜಿಂದ ನೀರ್ದ ಒಂಜಿ ಕಲರ್ ತೂಲೆ ಗೈಸ್ ಸೊ ಬಣ್ಣಗಣ್ಣ ಒಂಜಿ ಆಫ್ ರೋಡ್ ಅಂಡ್ ಎಡ್ಡೆ ಜಾಲಿ ದಿಕ್ಕಂಡು ಒಂಜಿ ತಿಂಗಳು ತುಂಬ ಆಯ್ಸಿವ್ ಆರಾಮನ ಒಂಜಿ ತಿಂಗಳು ದುಂಬು ಐದಾರು ನೆಡ್ಡೆ ಎತ್ತಿನದು ದೇತ್ ಒಂಜಿ ವರ್ಷ ದುಂಬು ಯಾವೊಂದುಂಡು ಟೈಮ್ ಇಜ್ಜಿ ಮಾತ್ರ ಯಾರಿಗಿಲ್ಲ ಬೇನೆ ಕ್ಲೀನ್ ಆಯ್ತು ಒಂದು ಕೋಡದ ವರ್ಷಕ ಅಪರ್ಸಿವ್ ಇನಿ ಬರ್ಸಪ್ಪ ಅಂದದ ಸೊ ಪೋಯ್ ನಮ್ಮ ಪೋತೊಂಜಿ ಅಲ್ಪದ ಲೊಕೇಶನ್ ನಮ್ಮ ಕ್ಯಾಂಪಿಂಗ್ ಪಾಟ್ ಒಂಜಿ ಸೆಟ್ ಮಾಡ್ತೊಂಕ ಎಂಚಪುರ ಉಂಡು ತೂತು ಬರ್ರ ಇಂದು ಬರ್ತನ ಗಾಡಿ ಅಲ್ಪೊಂಡು ಯಾ ಜಾಲಿ ಹಾ ಕುದುರೆ ಮುಖ ಸೊ ಗೈಸ್ ಪೋಯ್ ನಮ್ಮ ಗಾಡಿ ಅಲ್ಲುಂಡು ನಮ್ಮ ಅಲ್ಪರ್ದು ಈತ ದೂರ ನಡ್ತೊಂದು ಹೊತ್ತ ಸೊ ವರ್ಸಿಲ್ ಹಾಯ್ ವರ್ಸಿಲ್ ಈರೊಂಜಿ ಇಂಚ ಮಾತ ಅಪರೂಪ ಗೈಸ್ ನಮ್ಮ ಇಟ್ ಮಾತ ಒಂಜಿ ಇಂಪ್ರೂವ್ಮೆಂಟ್ ಆಯ್ನ ಬೇರೆ ಕುಜಲ್ ಮಗದಾಲೇಜ್ ಸಂತು ಶಿವನ ಕುಜಲ್ ಒಂಜಿ ಕಂಪ್ಲೀಟ್ ಹೋಗ್ತುಂಡು ಆದಿವಾಸಿ ಅವು ಆಸೆ ಜಂಗಲ್ದ ವಿಡಿಯೋ ಈಜ ಸ್ನಾಕ್ಸ್ ಬರ್ನ ಅಂತೆ ಎನ್ನಂಜಿ ವ್ಯಾಲ್ಯೂ ಎಡ್ಡೆ ಪ್ರಮೋಷನ್ ನಾನು ನೆಕ್ಸ್ಟ್ ಟ್ರಿಪ್ ಬೇರೆ ನಂಜಿ ರಿಜೆಕ್ಟ್ ಮಾಡ್ನ ಪ್ಲಾನ್ ಕುಡ್ಲರ್ದ ಆದೊಂದು ತುಲೆ ಎತ್ತರ ಓಲ್ ಮಂತ್ ಬಲಿ ಹಾ ಎತ್ತೊಂದು ಬತ್ತಂತ ಹೋಜಿನಿ ಓಲ್ ಬ್ರೋ ಎದ್ದೂರ ಆಡೆ ಫೋಟೋ ಎಂಕಲ್ ಕಾರ್ ಮೀನು ಮಿತ್ತು ದೀತುಂಡ ಬಾರಿ ಮಲ್ಲ ಟ್ರಾವೆಲ್ ಆತುಂಡು ಸೊ ಹೆವಿ ಇದು ಬರ್ಸುಂಡು ಗೈಸ್ ನೀರ್ದ ಫೋರ್ಸ್ಲ ಎಂಕಲ್ ಎಕ್ಸ್ಪೆಕ್ಟೆಡ್ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬತ್ತನ ಜಾಗ ನೀರ್ಲ ಹೆವಿ ಆವನುಂಡು ಗೈಸ್ ಶಿವ್ ಬೇರೆ ವಿಡಿಯೋ ಕಾಡ್ಬಿಟ್ಟಾರದ ಈ ತಿಜ್ಜನ್ ಮಾರೆ ನೀರು ಅಪ್ಪನ ಶಿವ್ ಟೆಂಟ್ ಬಾರ್ತನಲ್ಲ ರೇಂಜ್ ಇಜ್ಜಿಗೆ ತುಲೆ ಗೈಸ್ ನೀರು ಹೆವಿ ಫುಲ್ ಡೀಪ್ ಜಂಗಲ್ ಆತನ್ ಜಂಗಲ್ ಚಂಡಿ ಆತನ್ರಿ ಸೊ ಓ ನಿಗ್ಲು ಬೈಜಾರದ ಅದು ಇತ್ತೆ ಪೊತ್ತ ಇರಲ್ಲ ಆಪ್ಷನ್ ಉಂಡ
ಇಯರ್ ಸಿಜ್ಜದ ಓ ಮೂಲ ನಿಖಿಲ್ ಬತ್ತ ಮಾಲ್ತಾರ ಬೇಲೆ ಮಾಲ್ತಾರೆ ಕೆಲವು ಹಾಂ ಈ ಲೊಕೇಶನ್ ಆರಾಮನೆ ಚಪ್ಪೆ ಪೂರ ಮೂರ್ದು ಬಾರ್ತೀರಿ ಗೈಸ್ ಸೆಟ್ ಉಂಡ್ಯಾ ಅದೇ ಶಿವು ಇಲ್ಲೇ ನೋಡಿದ ಮೂಲು ಈತ್ ಒಂಜಿ ನೀರುಂಡು ಗೈಸ್ ಈತ್ ಫುಲ್ ಹೆವಿ ನೀರುಂಡು ಅವೇ ನಾನಾ ಇದು ಈಡೆ ಮುಟ್ಟ ನೀರು ಬರುವ ಅಂದದ ಮರಿಯಲ್ಲ ಅಂಚು ಮುಟ್ಟ ಬೋಪುಂಡು ಪಂಡ ಈ ನೀರ್ದು ಎಲ್ಲ ಬರಂದ ಆತೆ ವರ್ಷಿಲು ವರ್ಷಿಲು ಸೀದಾ ಪೋಂಡ ಡ್ಯಾಮ್ ಉಂಟು ಕುದ್ಮಾರ ಡ್ಯಾಮ್ ಕುಜಾಲಿ ಇಜ್ಜಾತ ಪಾಪು ನೀನೆಂತ ಮಾಡ್ದಲ್ಲಿ ಅದೆಲ್ಲ ಮಾಡಬಾರ್ದು ಇಲ್ಲಿ ಸೊ ಇತ್ತೆಂಕ್ಲು ಮೂಲೆ ಪ್ಲಾನ್ ಬಾಡ್ ಒಂದು ಆಪ್ಷನ್ ನಾನು ತೋಜಿನ ಅದು ಶಿವು ಆ ಕಡೆ ಹೋಗುದಾ ನೋಡುದಾ ಅಡಿ ಬೆಚ್ಚೆದ್ದರೆ ಒಳ್ಳೆ ಇತ್ತು ಅಡಿ ಬೆಚ್ಚಿ ಗೊತ್ತಿಲ್ಲ ಅಲ್ಪ ಈತು ದೂರ ಬತ್ತ ಗೈಸ್ ಮಸ್ತ್ ಉಲೈ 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 ಆಯ್ತು ಬತ್ತ ಎಲ್ಲ ಬೊಲ್ಪು ಎಲ್ಲ ಬೊಲ್ಪು ಡೇರಂಡು ಒರಿಪಾಡ ಡಾಯಪಂಡ ರಿಟರ್ನ್ ಪೋಯರ್ಲ ಗೊತ್ತಾವಡತ್ತ ಈತು ಪೂರ ನೀರು ಇತ್ತನ ಹತ್ತಿಗೆ ಮುರಾನೆ ಆಗ್ಲಿ ಫೋಟೋ ಕಾಡ್ಪುಣ ಜಸ್ಟ್ 2 days ತುಂಬ ಫೋಟೋ ಕಾಡ್ಪುಣ ಇನ್ನಿಕ್ಕೆ ಈತು ನೀರು ಬರ್ತೇನೆ ತುಲೆ ನಾನು ಮರಿಯಾಲ ಪೂರ ಈ ಇಂಚೆ ಪೂರ ಸುದೆ ಬೈಟ್ ಒಂಚೂರು ರಿಸ್ಕ್ ಬೇಸ್ ಫುಲ್ಲು ನೀರು ಹೋಯ್ತು ನೀರಾಟ ಅದ ಬ್ರೋ ನಾನು ಮರಿಯಾಲ ಪೂರ ಟೈಮ್ ದೀಪ್ಲ ಯಾಪ ನೀರು ಇಂಚೆ ಬರ್ಪುಣ ಅಂಡ್ರ ಅಪ್ಪಾಜಿ ತುಲೆ ಏತು ಹೆವಿ ಅನ್ ನೀರು ಅಂದ ಅವಿ ಮಲ್ಲ ಸುದೆ ಆತ ಓ ಹಸ್ ಅವೇ ಆರಿತ್ತಿನದ ಏನು ಬೋಂದಿಲ್ಲ ಕೇನೊಂದಿಲ್ಲ ಆಡ ಮೀಯೊಲಿ ಅನ್ ಇಂಚ ಬರಿಟ್ ಮೀಯೊಲಿ ಅದ ಬುಕ್ಕ ಆಜ ಆಗಿ ಅಂಚು ತುಲಿಗೆ ಗುಂಡಿಯಾ ಮಸ್ತ್ ಗುಂಡಿಯಾ ಕಡಪೆರ್ಲ ಅಬ್ಬುಜಿ ಅಂದ ವ್ಲಾಗ್ ಬೇರ್ಲ ಜಾಯ್ನ್ ಆಯ್ರಿ ಹಾಯ್ ಮಕ್ಕಳು ಹಾಯ್ ಇಲ್ಲ ಬಲೆ ಬ್ರೋ ಅಲ್ಲ ಮಿತ್ತುಲ್ಲಾರ ಇರ ಬದರ ವಿಘ್ನೇಶ್ ಇರಾ ಓಕೆ ಯಾನ ಬೇನ ಫ್ರೆಂಡ್ ತೇಜನ ಬ್ರೋ ಇರ್ನ ಬದರ ತೇಜಸ್ನ ಫ್ರೆಂಡ್ ಇಂಚ ಎಂಕ್ಲ ಆಗುತ್ತೆ ನಾ ಆಡೆ ಪೋಯ ಅದೊಂದು ನೀರು ಹೆವಿ ಆತಂದ್ರೆ ಎಂಕ್ಲ ಅಂದ ಅದು ಎಂಕ್ಲೆ ಮೂಲೆ ಮಾನ್ಪೊಳಿ ತೊಂದರೆ ಜದ ಎಂಕ್ಲೆ ಮುಲ್ಪರ ಶಿಫ್ಟ್ ಅಂತಲ್ಲ ಬಟ್ ಲೊಕೇಶನ್ ಚೂಸ್ ಚೇಂಜ್ ಆತನ ಉಂಡು ಲೊಕೇಶನ್ ಮಾತ್ರ ಚೇಂಜ್ ಆತನ ಗೈಸ್ ಎಂಕ್ಲೆ ಮೂಲೆ ನಿಯರೆಸ್ಟ್ ಬಾಡೋಲ್ಲ ಜವನೇರ್ ಮಲ್ಪೊಲೆ ಇರೋದ ಮುಲ್ಪನೆ ಪಾಡೋಲ್ಲ ಗೈಸ್ ಪಣ ಅಂಚಿಗೆ ಬೋರ್ಚ ಒಂಜಿ ಅಭಿಪ್ರಾಯ ಎರಡು ಮೂಜಿ ಬತ್ತ ನಂಚ ನನ್ನ ರಿಸ್ಕ್ ಬೋರ್ಚ ಅಂತ ಮೂಲೆ ಮಾನ್ಪುಗ ಅಂತ ರೆಡಿ ಆತ ಎಂಕ್ಲಿನಿ ಜಸ್ಟ್ ಮೈನ್ ಟೆಂಟ್ ಬಾರ್ತೊಂಜಿ ಸ್ಟೇ ಆಪನೊಂಜಿ ವಿಷಯ ಆಯ್ತು ಬೆತ್ತಾಲಜಿ ಯಾ ಪೊಯ್ ಪಾತ್ರ ಪೂರ ಬತ್ತ ಮೂಲೆ ಎಂಕ್ಲಿತ ಪಾಡ್ನ ಪ್ಲಾನ್ ಪೂರ ಪೂರ ಪಾಪು ರೆಡಿ ಆಯ್ತು ಐಟಮ್ ನಾನು ಹೆಚ್ಚಿಲ್ಲ ನಿಮ್ಮ ಬ್ಯಾಗ್ ತಂದ್ರ ಹಾಂ ತರಬೇಕಲ್ಲ ಅದು ಹಾಂ ಸ್ಟೇ ಬ್ಯಾಗ್ ಎಸ್ ಮೂಲ ಒಂದು ಅಲ್ಪ ಮೀನು ಆತ ಹಾಂ ಹಂಚ ಪೂರ ಸೀನ್ ಆಪು ಗೈಸ್ ಅಮ್ಮ ಮಸ್ತ್ ಗಾಡಿ ಮಾಡ ಮೂಲ ಬರ್ರ ಜನ ಗಾಡಿ ನಂಚಿ ದೀತು ನಮ್ಮ ಎಂಕ್ಲ ಗಾಡಿ ಬರ್ರ ಒಂಚೂರು ಕಷ್ಟ ಸೊ ಗಾಡಿ ದೀತು ಎಂಕ್ಲು ಅಲ್ಪರ ತುಂಬ ಬರೋದಿಲ್ಲ ಐಟಮ್ನ ಬರ ಚೂರು ಬೈಯಗೆ ಒಂಚೂರು ಬಟ್ ವೆದರ್ ಎಡ್ಡೆ ಉಂಟು ಗೈಸ್ ವೆದರ್ ಇತ್ತು ಎಡ್ಡೆ ಉಂಟುಲೆ ಪರ್ತು ಪೂರ ಎಂಕ್ಲು ಪತ್ತೊಂದು ಪೋಯ ಪತ್ತೊಂದು ಪೋತು ಬೊಚ್ಚಿ ಬೊಚ್ಚಿ ಯಾವೊಂದು ಪತ್ತೊಂದು ಪೋಯ ಅಲ್ಪ ದೀತ ನಾನಿತ್ತೆ ಫುಲ್ ಕ್ಯಾಂಪಿಂಗ್ದ ಬುಕ್ಕ ಫುಡ್ದು ಆಯ್ತು ಪೂರ ಪ್ರಿಪೇರೇಷನ್ ನೀರು ಪೂರ ಐತೆ ಕಣವಡತ್ತೆ ಅಲ್ಪಂಜಿ ಕೆರೆಂಡಿಗೆ ಅಂತ ಅಲ್ಪ ಪೂರ ಪತ್ತೊಂದು ಹೊರಡು ಚೂರು ರಿಸ್ಕ್ ಉಂಟು ಗೈಸ್ ಬಟ್ ಎಡ್ಡೆ ಆ್ಯಂಬಿಯನ್ಸ್ ಅಂತೂ ಪೂರ ಇರ್ಲಿತ್ತೆ ಕುಲ್ಲುದ ಗೊತ್ತು ಜನ ನೈಟ್ ಪೂರ ದಾದ ಪೂರ ಹಾಕೊಂಡು ದಾದ ಪೂರ ಕ್ರಿಯೇಟ್ ಹಾಕೊಂಡು ದಾದ ಪೂರ ಎಂಕ್ಲು ಕ್ರಿಯೇಟ್ ಮಾಲ್ತೊನ್ನು ಅದು ದಾದ ಪೂರ ಎಂಚ ಪೂರ ಹಾಕೊಂಡು ಗೊತ್ತುಜಿ ಬರ್ಸದ ಪೂರ ಇತ್ತೆ ಬರ್ಸ ಎಡ್ಡೆ ಬುರ್ತುಂಡು ನಾನು ಎಂಚಂದು ಗೊತ್ತುಜಿ ಅಡ್ವೆಂಚರ್ ಆತೀನಿ ಉಂಡು ಮಾತ್ರ ಅದಂತೂ ಓಕೆ ಎಂಕ್ಲ ಹಾಡಿ ಪೋಪ ಪೊಯ್ ಬುಕ್ಕ ಈಗಲ ಪೂರ ಡಿಸ್ಕಸ್ ಮಾಡ್ಪೋಯ್ತೆ ಸುಸ್ತಾ ಒಂದು ನಾನು ಚೂರು ರೆಸ್ಟ್ ತೊಗೊಂಡು ಹೊರಾನೆ ಪೂರ ಗಡಿಬಿಡಿ ಅನ್ನು ಬಣ್ಣಾಗ ಬರ್ಸ ಆತನು ಅಂಚೆ ಪ್ಲೇಸ್ ಆಡ್ರ ಪೋನಾಗ ಒಂಚೂರು ಹಂಚಿಕಾಂಡು ಒಂಜಿ 50-50 ಇತ್ತುಂಡು ಸಾಧಾರಣ 2-3 ನಾಲ್ಕು ಜನಕ್ಕೆ ಬುಕ್ಕ ಅಂಚೆ ಬೋರ್ಚಿನಾಂಡು ಅಂಚೆ ಮೂಲೆ ನೀರಷ್ಟೇ ಪಾಡ್ಕಂಡು ಓಪನ್ ವ್ಯೂ ಪೂರ ಉಂಡಿಗೆ ಸೊ ಅಂಚೆ ದಾದ ಪೂರ ಒಂಜಿ ಲ್ಯಾಂಡ್ಸ್ಕೇಪ್ ಇಮೇಜಿನ್ ತಗಲಿ ಸರಿ ಪೋಯ್ ಪೋದ ಅಲ್ಪರ್ದು ದಾದ ಪೂರ ಮಾಲ್ಪೋ ಅಂತ ವೀಡಿಯೋ ನಿಂಗೆ ತೂವಲಿ ಗೈಸ್ ಅಸಂತು ಎಸ್ ಗೈಸ್ ಟೆಂಟ್ ಮಾಡೋದುಂಡ ಅಲ್ಪರ್ದು ನೀರು ಕಣ ಒಂದಿಲ್ಲ 20 ಲೀಟರ್ದ ನೀರು ಫ್ರೆಶ್ ವಾಟರ್ ಫ್ರೆಶ್ ಕೆರೆತ ವಾಟರ್ ಚಿಕಣ ಅಟ್ಲೇ ಸೇಕ್ ಬೇಗ ಉರ್ಕಾದಿ ಧೋನಿ ಉಂಟದ ಇಂಚ ಪೋದ ಅಂಚ ಪಾಸಲ್ಲಿ ಬ್ರೋ ಎಸ್ ಟೆಂಟ್ ರೆಡಿ ಆಂಡ
ಅದು ಟೆಂಟ್ ರೆಡಿ ಅಣ್ಣ ಮಾರೆ. ಓಕೆ ಗೈಸ್ ಮುಗಿದ ಜನ ಸೇರಿದ ಟೆಂಟ್ ರೆಡಿ ಮಾಡ್ತೀರಿ. ಶಿವ್ ಈಗ ನಂಗೆ ನೋಡ್ಬೇಕಲ್ಲ ಹೇಗೆ ಮಾಡಿದ್ದು ಅಂತ ನೀವು. ಓಕೆ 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 ರೆಡಿ ಆಗಿತ್ತು. ಈ ಮೂಲ ಟೆಂಟ್ ಅವನು ಗೈಸ್ ನಮಗೆ ಸೊ ಇತ್ತಂಚೂರು ಬಿಸಿ ಇಲ್ಲ. ಟೆಂಟ್ದ ಪೂರ ಕಾರ್ಯಕ್ರಮ ಒಂದೊಂದು. ಶಿವ್ ಜಾರ್ತಾ ಇದೆಯದು ಏನಾದರೂ? ಓಕೆ ಏಟ್ ಏಳು ಜನ చెప్పాలి ಶಿವು? ಏತು ಒಂಜಿ ಟೆಂಟಿಗೆ ಶಿವು? ಒಂದು ಟೆಂಟಿಗೆ ಏತು? ಫಸ್ಟ್ ಚೂರು ಎಕ್ಸ್ಪೀರಿಯನ್ಸ್ ಆಪುಂಡು ಸ್ಟೇ ಟೆಂಟ್ ದಾಲ ಒಂದು ಟೆಂಟ್ ದಾಲ ನಮ್ಮದಾಲ ಜಾರ ಒಂದು పోవತ್ತೆ. ಸೊ ಗೈಸ್ ಪಂಡೇದೇನು ಹೊಸ ಟೆಂಟ್ ತೆಂಕ್ಲು ರೀಸೆಂಟ್ಲಿ ಅದೇ ತೋನ ನೆಕ್ಸ್ಟ್ ಇಂಕ್ಲ ಕ್ಯಾಂಪಿಗೆ ಪೂರ ಈ ಟೆಂಟ್ ಅದು ಉಪ್ಪುಂಡು ಮುಗಲ ಅವತಾರ ಇಜ್ಜಿ ಬಂಡ ಅಂಚ ಪಂಪೇರು ಅವತಾರದ ಆಲೆಜ್ಜಿ ಅಂಡ. ಓಕೆ ಓಕೆ ಎಂಕ್ಲು ಪೂರ ಇಂಚ ಜೆತ್ತು ನೆಜ್ಜ ಶಿವು ಪೂರ ಬೆಡ್ ಪಂತಿಡು ಸಕಪ್ ಸರ್. ಸೊ ಎಂಕ್ಲ ಟೆಂಟ್ ಒಂಜಿ ರೆಡಿ ಅನ್ನ ಟರ್ಪಲ್ ನೇರೆ ಶಿವ್ ಟರ್ಪಲ್ ಕ್ರೆಡಿಟ್ ನಂಜಿ ಇತ್ತನೇ ರೆಡ್ ಅನ್ನು ಮಸ್ತ್ ಸ್ಪೇಸ್ ಇಕ್ಕಂಡು ಎಂಕ್ಲ ಟೆಂಟ್ ಪೂರ ಪಾರ್ದಾಂಡು ಅಲ್ಪ ಸಸಿನಾಗ್ಲಿ ಕ್ಲೀನ್ ಮಾಡ್ತೊಂದುಲ್ಲೇರು. ಸಸಿ ಹಾಯ್ ಮಾಪ್ಲೆ ಅಲ್ಪ ಕ್ಲೀನ್ ಮಾಡ್ತೊಂದುಲೇರಾಗ್ಲಿ. ಸೊ ಎಂಕ್ಲು ಮೂಲಿತ್ತೆ ನೀರಿಗೆ ಪೋಂದಲ್ಲ ಗೈಸ್ ಒಂಜಿ ಇನಿ ಕೆರೆತ್ತ ಮೂಲ ಕೈತಲ್ಲಿ ನೀರಿಜ್ಜಿ ಬಂಡ ಸುಜಾತ ನೀರು ಒಂಚೂರು ಕಲೆಂಕಾಯಿ ಲೆಕ್ಕೊಂಡು ಪರೋಲಿ ಬಟ್ ಜಡ್ಡನ್ ಜಾಗೆ ಬೈದ ಸೋಕುಂಡು ಕಂಡ. ಸೊ ಮೂಲೊಂದು ಕೆರೆ ಉಂಡಿಗೆ ಕೆರೆ ತೆಂಕ್ ಮಿನರಲ್ ವಾಟರ್ದ ಬಾಟ್ಲ್ ಉಂಡು ಮಲ್ಲವು. ಸೊ ಐಟ್ 20 ಲೀಟರ್ದ ಇನ್ನು ಹೋದಿತ್ತೆ ಕೆರೆ ಇರ್ತು ನೀರು ಪಾತೊಂದು ನಮಗೆ ಸೀನ್ ತೋಡೊಂದುಂಡು ಮೂಲು ತೋಡೊಂದುಂಡು ಕ್ಲೀನ್ ಆವೊಂದುಂಡು ಫ್ರೆಶ್ ವಾಟರ್ ಕ್ಲೀನ್ ಆವೊಂದುಂಡು ಇದು ದಿಂಜಿ ಬರ ವರ್ಪುಂಡು ಅದೇ ಅಂಚ ಅದೇ ಅರೆ ಮೀನಿಗೆ ಗಾಲ ಪಾಡೊಂದುಲ್ಲ ಇರ್ತುಲಿ ಗಾಯ ಸ್ವಲ್ಪ. ಓಕೆ ಒಂದು ಮೂಲು ನಮ್ಮ ಕ್ಲೀನ್ ಮಲ್ತೊಂದುಲ್ಲ ಮೀನು ಬಂಗುಡ ಮೀನು ಅಂಚಿಡು ಕೋರಿಡು ಸಂತುಲ್ಲಿರು ಎಂಚಿಡು ಶಶಿ ಪುತ್ತೂರುಲ್ಲಿರು ಎಂಚಾಪುಂಡು ಶಶಿ ನೇಚರ್ ಅದೇ ಇಂಚ ಬರಡು ಕುಲ್ಲೋಡು ಮೂಲೆ ಕೈತಲ್ಲಿ ಟೆಂಟ್ ಪಾಡಿ ತಿಕ್ಕೊಡಿತ್ತು ಯಾರು ಎಂಕೆ ಬಂಡಿರಿ ಅದೇ ಕೆರೆತ್ತಾರೆ ಬೈದ ಇತ್ತೆ ಬಿಂದಿಗೆಯಿಂದ ನೀರು. ಸೊ ಮೂಲ್ಪುರ ಮರ್ಯಾದ ನೀರು ಬರ್ಪುಂಡಿಗೆ ಮುಗಲೇ ಬಂದು ಗೊತ್ತು ಬರ್ತಿತ್ತೆ ಕೆರೆ ತೆಂಕ್ ನೀರು ಕೊಂಡು ಬಂದು ಅಲ್ಪದ ನೀರು ಒಂಚೂರು ಓಕೆ ನೆರೆದೇ ಬರ್ಪುಂಡು ಅದು ಸಮಸ್ಯೆ ಜಡ್ಡೆ ನೀರೇ ಬಟ್ ಒಂಚೂರು ಕ್ಲೀನ್ ಇತ್ತಲಕ ತೋಜುನು. ಸೊ ಮುಲ್ಪರ್ದೈತೆ ಒಂದು ಪೋಪ ಗೈಸ್ ಅಲ್ಪ ಪೂರ ಆಗಲಿ ಬಾಕಿದ ಪ್ರಿಪರೇಷನ್ ಮಾಡ್ತೊಂದಿಲ್ಲ. ಸೊ ಅವೇ ನಾನು ಒಂಚೂರು ಪೂರ ಚೂರು ಒಂದು 1 ಅವರ್ ಚೂರು ಸ್ಟ್ರೆಸ್ ಪಂಚಿ ಇಂಚಿ ಬೇಲೆ ಅಂತ ಬುಕ್ಕ ಕ್ಲಿಯರ್ ಆಪನು ಬುಕ್ಕ ಫ್ರೀ ಆಪ ಅಂಚನೆ ಬೈ ಅಂಚನ ಹಾಯ್ ಮಾಪ್ಲೆ ವಿಡಿಯೋ ಎಂಚ ಮುಗ್ಲೆ ಒಂಜಿ ಮೀನು ತಿಕ್ಕನದುಲೆ ಮಲ್ಲ ಮಲ್ಲ ಮೀನು ಮಸ್ತ್ ಖುಷಿ ಅನ್ನಂತದು ಗೈಸ್ ಎಂಕ್ಲೆ ಫಿಲ್ಟ್ರೇಡ್ ಆತು ಶಿವಣ್ಣ ತರೆ ಖರ್ಚಾವಲಿ ಮತ್ತು ಅಂದು ಇವತ್ತು ಯೂಸ್ಫುಲ್ ಅದಾ ಡೀಸಿಲ್ ಆಯ್ತಾ ಆಯ್ತಾ ಕಟ್ಟಿಂಗ್ ಆಯ್ತಾ 3 ಕೆಲಸನೇ ಇಲ್ಲ ಗೈಸ್. ಅದು ಬ್ಲೇಡ್ ಸ್ವಲ್ಪ ಸರಿ ಇಲ್ಲ ಮೂಲ ಅಲ್ಲ ಎಲೆಕ್ಟ್ರಿಷಿಯನ್ ಇಂಚೇಂಜ್ ಆಂಪ್ಲೆ ಅವು ನಾನು ತಿಕ್ಕಲ್ಲು ನೈಟ್ ಒಂದು 10 ಗಂಟೆ ಕರೆಕ್ಟ್ 6:25 ಅಂಡು ಶಿವಣ್ಣ ಇಷ್ಟು ಹೊರಡುದು ಎಂತ ಗೊತ್ತು ನಿಮಗೆ ಹೇಳಿ ಅಂತೆ ಚರ್ಮುರಿ ಯಾವ್ದು ಎಂಕಲ್ ಸ್ಪೆಷಲ್ ಚರ್ಮುರಿ. ಸೊ ಐಕ್ ಪೂರ ಗ್ಯಾಜೆಟ್ ಕೈ ಐಕ್ 3 ನೀರ್ಲಿ ಅಂಚತೆ ಒಂಜಿ ಗೂಂಟ ಪೋಂದಿಲ್ಲ ಟಾಯ್ ಮಂಚೂರು ಜಾಸ್ತಿ ಅನ್ ಗೈಸ್ ಪಂಡ ಎಡ್ಡಂಡ ಸೆಟ್ ಉಂಡ ಅವು ಎಂಕ್ಲ ಕತ್ತಿ ಅಂಚೇನೆ ಏನಿದೆ ಕಾರ್ಡ್ ಏನು ಪೈನಾಪಲ್ ಇತ್ತು ಗೈಸ್ ಇತ್ತು ಮಿಸ್ ಆದ ನಂಗೆ ತೀರ ಬಂದಿಲ್ಲ ಸಂತು ಎಂತ ಹೊರ್ತು ಓಡು ಬಕ್ಕಲ್ಲ ಕತ್ತಿ ಎಂಚಂಡು ಅನ್ನಿ ಕುಂಬ್ರದ ಕತ್ತಿ ಎಡ್ಡೆ ಸಾರ್ಪಿಜ್ಜ ಕತ್ತಿ ಕಾಣ್ತಿ ಏನು ಫುಲ್ಲು ಫ್ಲಾಪ್ ಆತೆ ಮೂಲು 3 ನಾನು ಹೆಚ್ಚು. ಸೊ ಎಂಕ್ಲಿತ್ತೆ ಗಾಡಿ ತಡೆವಪ್ಪ ಗಾಡಿ ತಡ್ಬಾರ್ದು ಬಂದಾಗಿತ್ತು ಗುಂಟ ಹೊಲ ತೂಕ ಪೋನ ಗುಂಟ ತೊಗೊಂಡ್ರಿ ಗೈಸ್ ಪೈನಾಪಲ್ ಪಾತ ಮತ್ತೆ ಈ ಕಡೆ ಹೇ ಪೈನಾಪಲ್ ಎತ್ತ ನನಗೆ ಸರಿ ತುಂಬ ಮಾರೆ. ಸೊ ಮಧ್ಯಾಹ್ನ ಸವಿ ಸವಿ ಸೂಪರ್ ಉಂಡ
ಅಂಚಂಡು ಎಕ್ಕಡು ಪೆಲಕಾಯಿ ಮುರು ಇರ್ತಾರೆ ಮಾರ ಪೆಲಕಾಯಿ ಎತ್ತವು ಪರಂಗೆಲಕಾಯಿ ಈವ್ನಿಂಗ್ ವ್ಯೂ ಆಂಡ್ ಇತ್ತ ಈವ್ನಿಂಗ್ ಇಟ್ಟವೆ ಎನ್ನ ಅಂಜಿ ಇಲ್ಲದ UPS ಆಫೀಸ್ UPS ಬಾರ್ದು ಮೂಲಂಜಿ ಬಲ್ಬೋತದೆ ಸದ್ಯಕ್ಕೆ ಸೊ ಪೂರ ಕುಲೊಂದಿಲ್ಲ ಬೇರೊಂಜಿ ಪ್ರಿಪರೇಷನ್ ಅವನುಂಡು ಕೆಲವೇ ರೀತಿ ಕನಕು ಬೋತೀರಿ ಸೊ ಮೂಲೊಂಜಿತೆ ಅಡಿಗೆದ ಪೂರ ಮುಲ್ಪ ಅಂತ ನನ್ನ ಪ್ಲ್ಯಾನ್ ಡೇರೆ ಕಟ್ಟೋದಾರಿ ಮುಂಚ ಇದು ಬರ್ತಾನೆ ಗೈಸ್ ಒಂಚೂರು ಗಡಿಬಿಡಿ ಆಂಡ್ ಗ್ಯಾಸ್ ರೆಡಿ ಆಂಡ್ ಗೈಸ್ ಗ್ಯಾಸ್ ನನ್ನ ಸೂಪರ್ ತಯಾರು ಮಾತ್ರ ಬಾಕಿ 2 ಜನ ಭಯಂಕರ ಪೊಡೆರೊಂದು ರೆಡಿ ಗಿಡಿ ಸೊ ನಾನು ಕೋರಿ ರೆಡಿ ಅಮ್ಮ ಪ್ಲ್ಯಾನ್ ಇಲ್ಲ ಕೋರಿ ಇತ್ತೆ ಫಸ್ಟ್ ಕೋರಿ ಒಂಚೂರು ಬೇಯರಂಡ ಅದು ಪೂರ ಬರ್ಪೇರಿ ಇತ್ತೆ ಒಂದು ಅಲ್ಪಂಜಿ ಟೆಂಟ್ ಹೌದು ಓಲುಂಡು ಮುಂಚೆ అయితే చర్మురి తినొందుల శివన మాస్టర్ చెఫ్ తినంచిన చర్మురి చరణ్ తోందుల ఎంత సూపర్ అదే డేతన డేతన నేను మళ్ళా జవాబారి ససి కొరన జవాబా ఓకే ససి అడిగే కుల్లాది బటర్ ಯಾರು ಲಕ್ಕರಿಜ್ಜಿ ಎಲ್ಲ ಕಾಡು ಎಸ್ ಪಾಪು ಕ್ಯಾಂಪ್ ಫೈರ್ ಮಂತೊಂದುಲ್ಲೇರು ಮೂಲ ಎಂಚಾಂಬ್ಲಿ ಎಂಚ ಪೋತುಂಡ ಆ ಚಂಡಿ ಕರ ಕಾಣ್ತದೆ ಎಂಚ ಮಾಡಿ ಈರು ಪತ್ತ ಎಸ್ ಟಾಪ್ ಲೈಟ್ ಊರು ಬಿಸಿ ಇಲ್ಲಿರಿ ಟೆಂಟೆಡ್ ಬಿಸಿ ಇಲ್ಲಿರಿ ಟೆಂಟೆಡ್ ಅಂದ್ರೆ ಎಮರ್ಜೆನ್ಸಿ ಬರ್ಸವಿನಿ ಬತ್ತನ ಒಂದು ಟೆಂಟ್ ರೆಡಿ ಮಾಡ್ತಂದಿಲ್ಲೇರಿ ಊರ್ ಕಡ್ದ ಇಂಚ ಕತೆ ಬಲ್ಲೆ ಕತೆ ಬೆಂಕಿ ಬಲವು ಗಾಯ್ಸ್ ತೂಲೆ ಮುಂದಲೆ ಫುಲ್ ಸೆಟ್ ಆತದು ಫುಲ್ ಸೆಟ್ ಮೂಲೆ ಜಪ್ಪುಲಿ ರೇಟ್ ಗೈಸ್ ಇತ್ತು ಪೂರ ಟೆಂಟ್ ಬಾರ್ದುಲ್ಲ ಇತ್ತು ತೋಜಿ ನನಗೆ ಗೊತ್ತು ಸೊ ಮುಲ್ಪುರ ರೆಡಿ ಅಂದ್ರಿ ಶಿವಣ್ಣನವರ ಡೇರೆ ಪಾಡಿರ ವಾಂಡ ಹೈಟ್ ಜಾಸ್ತಿ ಆಡೋದ ಜಾಸ್ತಿ ಗೈಸ್ నాకు ಬೊಳ್ಳಿ ತೋಜ ಉಂಡು ಫೈರ್ ಕ್ಯಾಂಪ್ ರೆಡಿ ಆವೊಂದುಂಡು ಸೊ ಪಾಪ ಮೂಲಲ್ಲಿ ಸೆಟ್ ಆತೇರು ನಾನು ವರ್ಷಿಲ್ ಅನೇಕ ಒಂಚೂರು ಇಂದು ಹೇವಿ ಕಾಜಿಪ್ಪುದೊಂಜಿ ಆದು ಬುಕ್ಕ ಚೂರು ಫ್ರೀ ಅಪ್ಪ ಬುಕ್ಕ ಫೈರ್ ಕ್ಯಾಂಪ್ ಒಂಜಿ ಚೂರು ಸ್ಪೆಂಡ್ ಮಾಡ್ಬೇಕು ಫೈರ್ ಕ್ಯಾಂಪ್ ಜವನೇರು ಪೂರ ಜವಾಡಿ ಉಳ್ಳೇರು ಮುಲ್ಪುರ ಒಂದು ಶಶಿ ದಾದೊಂದು ಡೇರೆ ಮಾಡ್ದು ಎಂಚಾತದು ಡೇರೆ ಹೆಚ್ಚಿನ ಏನಿಕಲ್ಲ ಡೇರೆ ಬಡ್ಡ ಡೇರೆ ಡೇರೆದ ಫ್ರಂಟ್ ಲುಕ್ ಎಂಚೊಂಡು ಅಂದು ಎಂಚ ಗಟ್ಟಿ ಉಂಡಾ ಶಶಿ ತಿರ್ತು ಬಲವಲ್ಲ ಗುಂಡಿ ಬಾರ ತಿರ್ತು ಅದೇ ತಲೆ ಗುಂಡಿ ಎಲ್ಲಾಡು ಮಕ್ಕಳು ಅರಸಾಹಸ ಮಲ್ತಂದುಲ್ಲೇರು ಪಾಪನ ಸ್ಪೆಷಲ್ ನೈಸ್ ಎಂಕಲ್ನ ಪೆಪ್ಪರ್ ಅಂಡು ಮುಂದು ಮತ್ತೆ ಪಾಪನದ ಅದನ್ನು ಒಂಜಿ ಹಾವೊಂದು ಪೆಪ್ಪರ್ ಅಡ್ಡಿ ಉಂಡು ದಾದಾಂಡು ಶಿವು ದಾದಾಂಡು ಫ್ರೆಂಡ್ಶಿಪ್ ಸ್ಪೆಷಲ್ ಅಂಡಮ್ ಮಸಾಲ ಫ್ರೆಂಡ್ಶಿಪ್ ಸ್ಪೆಷಲ್ ಅಂಡಮ್ ಮಸಾಲ ಗೈಸ್ ಒಂದಿತ್ತೆ ಪಾಪು ಸಪ್ರೇಟ್ ತಾರಿಗೆ ಇತ್ತೆ ಚಿಕನ್ ಪೂರ ಹಾಪುದು ಆ್ಯಪಲ್ ಒಂದು ನೆಂಚನೆ ಸಪ್ರೇಟ್ ಬೇಸ್ ರುಪ್ಪುನಾರು ಆರ್ನೊಂಜಿ ಫ್ರೆಂಡ್ಶಿಪ್ಗೆ ಪೂರ ಐಟಮ್ ಪೂರ ಕ್ಲಿಯರ್ ನಾನು ಫೈರ್ ಕ್ಯಾಂಪ್ ಆವೊಂದು ಪಾಪು ಮತ್ತೆ ಫೈರ್ ಕ್ಯಾಂಪ್ ಜಾಗದಲ್ಲಿ ನಿಂದ ಆಯ್ತಾ ಕಂಪ್ಲೀಟ್ ಆಗಿ ಫೈರ್ ಕ್ಯಾಂಪ್ ಎಂತ ಇನ್ನೂ ಇವ್ರು ಬಿಡ್ತಾರಂತ ನಿಮ್ಮ ಹುಡುಗರಿಗೆ ಏನಿಲ್ಲ ಕುಡ್ತು ಪಾಡ್ಲೆಲ್ಲ ಮುಗಿನಡಿ ಫ್ರೆಂಡ್ಶಿಪ್ ಸೊ ಎಂಕ್ಲಿ ತಂಚೂರು ಫ್ರೆಶ್ ಅಪ್ ಆಡೋದು ನೀಡು ನಾವೊಂದು ನೀದು ಬತ್ತದು ಸುತ್ತ ಪೂರ ಅಡಿಗೆದ ಪೂರ ಐಕ್ ತುಂಬು ಕೆಲವು ಆಯರುಂಡು ಗೈಸ್ ನಮ್ಮ ಐಟ್ ಕಬಾಬ್ ಆಯರುಂಡಿಗೆ ಬೊಕ್ಕ ಎಂಚಿನ ಆಯರುಂಡು ಫಿಶ್ ಫ್ರೈ ಆಯರುಂಡು ಸೊ ಒಂದು ಪೂರ ರೆಡಿ ಆಯರುಂಡು ಚೂರು ಪೊರ್ತುಂಡು ಏಯ್ ಅಲ್ಲೇನು ಮಾಡ್ದ ಯಾರಲ್ಲ ಸಂತಿತ್ತಿ ನೇಟ ನಿಂತಿದ್ದಲ್ಲ ಕೋಡೆರು ನಿಂಜಿ ನೀ ರೆಡಿ ಆವೊಂದುಲ್ಲೇರು ಚರಣ್ ಮಾತ ಮೀನ ನಂಗೆ ಕೊಂಚ ಆಸೆ ಆಗ್ತದೆ ಏನು ಮೀ ಪುಣ್ಯ ಶಿವು ಎಂಕಂಚೆ ಫೈನಲ್ ಮೀರು ಬಾರಿ ಖುಷಿ ಗೈಸ್ ಎಂಕ್ಲಿ ಇಡೀ ಗಂಜಿ ಮೀರ ಬತ್ತ ಬೇಜಾಗೆ ಒಂದು ಇತ್ತೆ ನಿಮಗೆ ಗೊತ್ತಾವ ನೈಟ್ಗೆ ಅಂದು ಕೊಡೊಂಜಿ ಮೊಬೈಲ್ ಅಥವಾ ಮತ್ತು ಐಫೋನ್ ಅಲ್ಪ ಉಂಡು ಚಾರ್ಜ್ ಒಂಚೂರು ಡೌನು ಅಂತ ಸೊ ಮೂಲ ಒಂಚೂರು ಎಡ್ಡೆ ನೀರುಂಡು ಇಂಚಿಗೆ ಎಟ್ಟೆ ಒಂಜಿ ಮೀದು ಸೀದಾ ಪಿದಾಡುವ ರಾಜಾಶಿ ಹೋಗಿ ಎಂಕ್ಲಿ ಆಡೆ ಎತ್ತಿ ಬುಕ್ಕದ ಅಲ್ಪ ರೆಡಿ ಒಂದು ಹಾಂ ಒಗ್ಗ ನೆಕ್ ಕಿನ್ನಿನ ಬಿಡ್ಪೇವೆ ಮೀದು ಪೂರ ಒಂಜಿ ಪಾತ್ರ ರೆಕ್ಕೆ ರೆಕ್ಕೆ ಇಂದೇ ಎಲ್ಲೇ ನೀರಿಟ್ಟು ಮೀನು ಅಂಚಿ ನೀರೆಡ್ಡೆ ಹೆವಿ ಉಂಡು ಸೊ ಚೆನ್ನ ಮೀನು ಮುಲ್ಪನೆ ಪಾತ್ರ ಎಕ್ಕದು ಫ್ರೆಶ್ ಅಪ್ಪ ಒಂಚೂರು ಖುಷಿ ಅಂದಿತ್ತೆ ಅದ ಹಸಿ ಇವ್ರು ನೀಟ ಅಂದು
ಮತ್ತೆ ಶಿವನಾಗ್ಲು ಬರ್ಪೇರಿಗೆ ಬುಕ್ಕ ಏನಂಕ್ಲೆ ಏನೋ ಶಶಿಲ ತುಂಬ ಆತ ನೀರನ್ನು ಓಕೆ ನಾನು ಆಡೆ పోతు ನಮ್ಮ ತಿಕ್ಕಗ ಅಂದೇ ನಮ್ಮ ಸ್ಯಾಮ್ಸಂಗ್ ಮೊಬೈಲ್ದು ಚೂರು ಕ್ವಾಲಿಟಿ ಎಲ್ಲ ಉಂಟು ಶಿವನದ ಕಬಾಬ್ ಅಂಗಡಿ ಮೂಲು ಫೈರ್ ಕ್ಯಾಂಪ್ ಅರ್ಧಡುಂಡು ಸೊ ಎಂಕ್ಲಿತೆ ಮೀದು ಬತ್ತು ಮೂಲಲ್ಲ ನಾನು ಚೂರು ಪಡ್ತಾತ ಎಂಕ್ಲೆ ಫುಡ್ ಪೂರ ಮನ್ಪಗ ಫುಡ್ ಪೂರ ಅದು ಬುಕ್ಕ ಸ್ಟೇ ಅಪ್ ಮೂಲೆ ಜಪ್ಪುನಿ ಟೆಂಟ್ಡೆ ಅಲ್ಪ ಟೆಂಟ್ ಬಾರ್ತೆ ದಾಯ ಗೊತ್ತು ಜವ ಅಂತ ಮೂಲು ಫೈರ್ ಕ್ಯಾಂಪ್ ಅವನುಂಡು ಸೊ ಚೂರು ಪಡ್ತಾದೇನು ಒನ್ಸ್ ಫುಡ್ ಕಾರಣಿಗೆ ತಿಕ್ವೆ ಓಕೆ ಫಿಶ್ ಫೈನಲ್ ಮತ್ತೆ ಎಡ್ಡೆ ನಡತೊಂದು ಅದೇ ಶಿವ ರೌಂಡ್ ಎಂಕಲೆ ಒಂಜಿ ದಾಯಿಗೆ ಪಾರ್ಟಿ ಅಂದ್ರೆ ಗೊತ್ತಿದೆ ಬಸ್ ಅನ್ನಾಗ ಬಟ್ ಒಂದೊಂಜಿತ್ತೆ ತೋಡಿ ನೈಟ್ ನೆಟ್ ಜಪ್ಪನ ಸೆಕೆಲ್ ಉಂಡು ಒಂಚೂರು ಶಿವ ಬರ್ತಾ ಇದ್ದೀರೊಂದು ದೆಪ್ಪುಲಿ ದೆಪ್ಪು ಕದಾ ಬರ್ತಾ ಬರ್ತನ ತೂಕ ದಾದಾ ತೂಕ ನಾನೊಂಚೂ ಏ ಶಿವ್ ಡ್ಯಾನ್ಸ್ ಉಂಡೇರ್ನ ಡ್ಯಾನ್ಸ್ ತೋಡು ಏ ಪಾಪು ಡ್ಯಾನ್ಸ್ ಇದೆಯಾ ನಿಂದು ಪವರ್ ಬ್ಯಾಂಕ್ ಇದೆಯಾ ಪದ್ಯ ಅಂತ ಡೌನ್ಲೋಡ್ ಅಂತ ಇಪ್ಪಿ ಸಂತು ಪವರ್ ಬ್ಯಾಂಕ್ ಎಲ್ಲಿಯಾ ಟಿಪ್ಪಡಿ ಪತ್ ಅಲ್ಪ ಪೂರ ಚಂಡಿ ಹಾಕೊಂಡು ಗೈಸಿತ್ತೆ ಮುಗುಳಿತ್ತೆ ಪಿದಾರೊಂದಿಲ್ಲ ನಮ್ಮ ಜವನಿಯರು ಊರ್ದ ಓಕೆ ಬಾಯ್ ಅವೇ ಓಕೆ ಇಲ್ಲ ಬಾಯ್ ಗುಡ್ ನೈಟ್ ಓಕೆ ಎಲ್ಲ ಬಲ್ಪುಗು ತಿಕ್ಕುವರಿಗೆ ಐಸೆಲ್ಲ ಬಲ್ಪುಗು ನಮ್ಮ ಮುಗುಳ್ದ ಪಾತಿರ್ಕ ಎಲ್ಲ ಕಾಂಡೆ ಬರುವರಿ ಪೊರ್ತು ಗೊತ್ತು ಜಂಜಿ 7 ಗಂಟೆಗೆ ಇಂಚ ಎಲ್ಲರ ಕೆತ್ತಲಿ ಎಲ್ಲ ಮಂಟೆ ಓಕೆ ಓಕೆ ದಾಳಿತ್ರ ಫೋನ್ ಹಬ್ಬ ಓಕೆ ಬ್ರೋ ಓಕೆ ಜಸ್ಟ್ ಆರು ಬ್ಯಾಗ್ ಮಾಡ ಲೆಗ್ಗ ವರ್ಷಿಲ್ ಕಿಂಚಲೆ ವರ್ಷ ಏ ಶಿವ ವರ್ಷಿಲ್ಲ ಕರಿಯ ಅಲ್ಲಿ ಅಂತ ಮಾಡುದು ಎಂಕ್ಲಿತ್ತೆ ವನಸು ಪುರಾಣ ಗೈಸಂಚ ಫೈರ್ ಕ್ಯಾಂಪ್ ಡ್ಯಾನ್ಸ್ ಮಾಡ್ದವಲ್ಲ ಜಾಲಿ ಅವನು ಸಂತು ಎಂಚಿ ಸಾಂಗ್ ಮಾರಿ ಈಗ ಹತ್ತಲೆಗೆ ಇರ್ತಲೆಗೆ ಗೈಸ್ ಸಿಗುತ್ತಲೆ ಮುಲು ಎಸ್ ಗೈಸ್ ಮಸ್ತ್ ಎಂಜಾಯ್ ಮಾಡ್ತವಲ್ಲ ಇನಿ ಮಸ್ತ್ ಏತೋ ಆಫ್ಟರ್ ಲಾಂಗ್ ಟೈಮ್ ಅದೇ ಶಿವ್ ಎಂಜಾಯ್ ಗೈಸ್ ಇತ್ತೆ ಬಸ್ಸ ಬರೋಮೊಂದು ಗಂಟೆ 4 ಹೋಗ್ತಾನೆ ಸೌಂಡ್ ಪೂರ ಆಹಾ ಸ್ವಲ್ಪ ಈಜಿ ಬಟ್ ಬಸ್ಸ ಬರೋಮೊಂದು ಗೈಸ್ ಆಡಲ್ಲ ತಂಪುದಾಯ್ತದ ತಂಪುದಿಜ್ಜಿ ನಿದ್ರೆ ಬತ್ತಲು ಹಿಡಿತಲು ಕೂರಿಟ್ಟು ಬರ್ರಾನಾಗ ಬಸ್ಸ ಸರ್ ನಿಜ ಬಲ್ಪು ತಿಕ್ಕಾನೆ ಎಡ್ಡೆ ಬಲ್ಪು ಆಡು ರಸಿ ಗುಡ್ ನೈಟ್ ரெண்டு ಎಡ್ಡೆ ವಯಸ್ ಚೂರ್ಲ ಪನಿ ಊರ್ಜದ ಕೊಡ್ತಲು ಗುಡ್ ಮಾರ್ನಿಂಗ್ ಹೊರಗಿನ ಅಂದವ ಕಾಣುತ್ತೀರಿ ಅಲ್ಲಿ ಆಹಾ ನಾವು ತೋಲಿ ಬೊಲ್ಬೊಲ್ಬಿ ಒಂಜಿ ಎಂಚಿ ವೀವ್ ಡುಲ್ಲ ಒಂಜಿ ವೆದರ್ದ ಒಂಜಿ ಸಿಚುವೇಶನ್ ವಾವ್ ಪಾಪ ಹೆಂಗಿದೆ ಕಣ ಒಡೆ ಎಂದೇ ಜಾಗ ಎಂಗ್ಲು ಸ್ಟೇ ಬಲ್ಪಾಂಡು ಎಡ್ಡೆ ಬರ್ಸ ಆತನ ಅಂತ ಹೋಜರು ಗೈಸ್ ಪೂರ ನೀರು ಜತ್ತು ಹೋಯ್ನ ಜಾಗದೊಳಗೆ ಶಿವನ ಹೇಗಿತ್ತು ಎಕ್ಸ್ಪೀರಿಯನ್ಸ್ ಟೆಂಟ್ ಎಕ್ಸ್ಪೀರಿಯನ್ಸ್ ಒಳ್ಳೆ ನಿದ್ದೆ ಎಲ್ಲ ಬಂತ ಒಳ್ಳೆ ನಿದ್ದೆ ಬಂತು ಹೌದಾ ಮಳೆ ಎಲ್ಲ ಬಂತಲ್ಲ ನಡುವಲ್ಲಿ ಮಳೆ ಬೇಕಿತ್ತು ಟೆಂಟ್ ಹಾಕಿದಕ್ಕೆ ಒಂದು ಎಕ್ಸ್ಪೀರಿಯನ್ಸ್ ಹೇಗೆ ಟೆಂಟಲ್ಲಿ ನೀರೆಲ್ಲ ಬರ್ತದ ನೋಡ್ಲಿಕ್ಕೆ ಹೌದು ತೆಂಕ್ಲಿತೆ ಈ ಜನ ಹಾಕದ ಕಬರ ಜೆತ್ತದೇರು ಸೊ ವರ್ಷಲಿಗ್ಲ ಇಂಕ್ಲು ಅವರ ಮಿಡ್ಲು ಚೂರು ಎಚ್ಚರಿಕೆ ಬುರಾನ್ ಸೆಕೆ ಬುರಾನ್ ಸೊ ಇತ್ತೆ ಜೆತ್ತಿರ ಮಾತೆ ಅಲ್ಲ ಶಶಿಲ
ನೈಟ್ ಒಂಚೂರು ಬರ್ಸಾತನು ಗೈಸ್ ಎಡ್ಡೆ ಎತ್ತನು ಖುಷಿ ಅಂದು ಒಂಜಿ ಡಿಫರೆಂಟ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಇದು ನಮ್ಮ ಜವನಿಯರ್ ನಮ್ಮ ಕೊಡಿ ಪೋಯಿರುತ್ತೆ ಕೂಡ ಬರ್ಪೇರಿ ಕಾಂಡೆ ಎಂಕ್ಲು ಪೂರ ನೈಟ್ ಅಗ್ಲು ಪೂರ ಒಂಜಿ 10 ಗಂಟೆ ಇರ್ತಾರ 10 ಗಂಟೆ ಇಟ್ಟಿತ್ತೇರು ಬುಕ್ ಅಗ್ಲು ಪೋಯಿರು ಸೊ ನಾನು ಇತ್ತೆ ಬರ್ಪೇರಿಗೆ ಎಂಕ್ಲು ನಾನು ಚೂರು ಫ್ರೆಶ್ ಅಪ್ ಆವಡು ಚಾಯ ಪೂರ ರೆಡಿ ಆವಡು ಶಿವನ ಕಡಕ್ ಚಾಯ ಪೂರ ಉಂಡು ಒಬ್ಬರು ರೆಡಿ ಆವಡು ನಿಗ್ಲೆ ಬುಕ್ಕ ದಿಕ್ವೆ ಕರೆಕ್ಟ್ ಒಂಜಿ ಲೆವೆಲ್ ಬರೋನ್ಪ ಗೈಸಿ ನಾನು ಅವೇ ಮೀಯರ ನಂಚಿ ಪೋಯಂಜಿ ಎಲ್ಲಿಯ ಬಾತ್ಗೆ ತೋನ ಒಂಜಿ ಡೆಂಜಿಗೆ ಸೀದಾ ಬಾತ ಮತ್ತೆ 6:26 ಅನ್ ಗೈಸ್ ಗಂಟೆ ಎಲ್ಲ ಶಿವಲ ಐತೆ ಶಿವಗೆ ಡೆಂಜಿ ಹೊತ್ತಿಗೆ ಇಂಟ್ರೆಸ್ಟ್ ಅದ ಶಿವ ಪೋಯಿಂದ ಹಾಕೊಂಡದ ಎಸ್ ಪೋಯ್ ಹೌದಾ ಸಿಗರ್ಲಿಟ್ಟು ಓಕೆ ಎಸ್ ಪೋಯ್ ಎಸ್ ಎಂಕ್ಲಿಟ್ಟೆ ನಾಳೆ ಐತೆ ಒಂಜಿ ಡೆಂಜಿಕ್ನ ಒಂಜಿ ಹೋಪುಡು ಕೂಡ ತಿಕ್ಕೋ ಅಂತ ಬರ್ತದೈತೆ ಮಲ್ಲ ಬಾಲಿ ಹೊತ್ತೊಂದು ತೂಗ ತಿಕ್ಕನಂಡ ಕೈ ಪಂಪಿಲ್ಲ ಗೊತ್ತು ಐನು ಬುಡಿ ಸರ್ ಡೆಂಜಿಲ್ಲ ಸೊ ಪಂಡ ಐತೆ ಎಂಕ್ಲ ಟೈಮ್ ಲತ್ತು ಬರ್ಪನ ಬೊಲ್ಪ ಕೊಂಚ ತಿಕ್ಕನ ಅಂತ ಬರ್ತನ ಅದು ಉಪ್ಪ ಒಂಜಿತ್ತು ಮೀನು ಪತ್ತೊಂದ ಎಲ್ಲಿ ಅವುಲ್ಲ ಮಸ್ತ್ ಎಲ್ಲಿ ಅಂಚ ಟ್ರ್ಯಾಪಿನ ಬರ್ತಂತ ಪಾಸ್ ಕತ್ತಲೆ ಗೋಡಿ ಇಂಚು ಬತ್ತಲ್ಲ ಆತು ಟೈಮೇ ತಿಕ್ಕಜಿ ನಿಜವಾದ ಟೈಮ್ ತಿಕ್ಕ ಶಿವು ಫುಲ್ ಗಡಿಬಿ ಒಂಜಿ ಕಂಟಿನ್ಯೂ ಆಡದ ಗ್ಯಾಪ್ ಒಂದು ತಿಕ್ಕಜಿ ಎಂಕ್ಲು ಬತ್ತೆಟ್ಟಿಗೆ ಫುಲ್ಲು ದಾದ ಬರ್ಸ ಬೋಡಿಗೆ ಇತ್ತಂಡು ಬುಕ್ ಒಂದು ಎಂಕ್ಲು ಬತ್ತೆಟ್ಟಿಗೆ ಪೂರ ಕಂಟಿನ್ಯೂ ಬೇಲೆ ನಾವು ಒಂದಿತ್ತು ನಂಚು ಟೈಮ್ ಬಿಡುವುದಿಕ್ಕೆ ಖುಷಿ ಒಂಜಿ ನಮ್ಮ ಟೀಮ್ 2 ಜನ ಕೈ ಕೊಡ್ತಲ್ಲ ಪಚ್ಚಲ ಬರಂತ ಚೂರು ಪ್ರಾಬ್ಲಮ್ ಅಂತ ಸೊ ಅಂಚ ಜಾಲಿ ಅಂಡು ಎಂಜಾಯ್ ಮಲ್ತಾ ಇಲ್ಲಿ ಸೀದಾ ಪೋಪ ಓ ಮೀನು ತಗೊಳ್ಳಿ ಗೊಬ್ಬದಿಲ್ಲ ಅಂತ ಮೀನು ಗೊಬ್ಬದಿಲ್ಲ ಅವನಂತ ಹಂಚಿಪೋಡು ಫ್ರೆಶ್ ಅಪ್ ಅವನಲ್ಲ ಮೊಗಲು ಕಾಡು ಮನ್ಸೇರು ಕೂಲ್ಬೇಕು ಅನ್ನಲ್ಲ ನ್ಯಾಚುರಲ್ ಅಂದ್ ಕಾಡು ಕುಕ್ಕು ಚೇರೆ ಸೊ ಎಂಕ್ಲೆಗೆ ಮೈನಾ ತಿನಿ ವಾಟರ್ ಇತ್ತನ ಪೂರ ಬೇಲೆಗ್ಲ ವಾಟರ್ ಸ್ಟ್ರಿಂಗ್ ಅವು ಪಂಡ ಒಂಚೂರು ಡೀಪ್ದ ವಿಷಯ ಅಲ್ಲ ಬೊಕ್ಕ ನೀರ್ಲ ಒಂಚೂರು ಆತೊಂಜಿ ಪರ್ಫೆಕ್ಟ್ ಇಜ್ಜಿ ನಮ್ಮೊಂಜಿ ಬರ್ಸ ಬತ್ತನ ಇರ್ದ ಅದು ಸೊ ಯಾಕೆ ನಾನು ಒಂಚೂರು ವರ್ಷಿಲ್ಲ ಕೀಜೇರು ಚೂರು ಬರ್ತಾತು ಚಾಯ ಪುರದ ಇದು ಚಾ ಪರ್ದು ಬರ್ಸಿದ ಸ್ಕೂಟ್ ಅಂತ ಎಂಕ್ಲು ಚಾಯ್ ಬರೋದಿಲ್ಲ ಮೂಲು ಪಾಪ ಚಾ ಮಾಲ್ತೀವಿ ಅಂಚನೆ ದೋಸೆ ಉಂಡು ಒಂಚು ಚಿಕನ್ ಉಂಡು ಸೊ ಐನೇ ಕ್ಲಿಯರ್ ಮಾಲ್ದು ಹೋಪು ನಂದು ಆಪ್ಷನ್ ಇಜ್ಜೆ ಎಂಕ್ಲಿ ಗೈಸ್ ಅದ ಶಶಿ ಇರು ಟರ್ಪನ್ ಬಿಡ್ಪಾಯರ ಸಂತು ಹೆಂಚ ಖುಷಿ ಅವೆ ವರ್ಷಿಲ್ಲ ಆಮೇಲೆ ರೈಸ್ ಶುರು ಬಾರ್ ಆಯ್ತಾ ಮನೆ ವೀಕ್ ಬಾರಲ್ಲ ದೋಸೆ ಉಂಟದ ಹೆಂಗಿದ್ರೆ ಬೈದು ನಾನು ಸ್ವಲ್ಪ ಮೀನು ಬತ್ತಿರ ಬಲವಾಡು ಎಂಕ್ಲ ಮೂಲ ಕ್ಲಿಯರ್ ಆಡು ಫುಲ್ ಟೆಂಟ್ ಪೂರ ಸೊ ಫೈನಲ್ ಸ್ಟೇಜ್ ಇಲ್ಲ ಮಾತ ಪ್ಯಾಕ್ ಆಂಡ್ ಪೂರ ಪ್ಯಾಕಿಂಗ್ ಆತನ ಗೈಸ್ ಇಡೇ ಮುಗಿಂದ ಎಂಕಲ್ ಒಂಜಿ ಕ್ಯಾಂಪ್ ಫೈರ್ ದಾದ ಪನ್ಪ ಪೂರ ಪರ್ತು ನಾನೈತೆ ಪಿದಾಡುವ ಫೈನಲ್ ಆತಿ ಟರ್ಪಲ್ ಒಂಜಿ ಕ್ಲೀನ್ ಮಲ್ತು ಹೋಲ್ಡ್ ಅಂತ ಪರ್ಕೊಂಡು ಹೋಗ್ತಾನೆ ಗೈಸ್ ಫುಲ್ ಕ್ಲೀನ್ ಆತ ಎಂಚೆತ್ತನ ಕೂಡ ಅಂಚನೆ ಮಲ್ತೊಂದಿಲ್ಲ ಸೊ ದಾಲ ಒಂಜಿ ಕಜಾ ಓಲ ದಿಯೋಂಜೆ ಗೈಸ್ ಸೊ ಬತ್ತನ ಜಾಗಿಗೆ ಮಾತೆಲ್ಲ ಅಂಚನೆ ನೇಚರ್ ಗಂಜಿ ಹಾನಿ ಮನ್ಪೋಡ್ಚಿ ದಾದಪ್ಪನ ಇನ್ನು ಪೂರ ನಮ್ಮ ಕ್ಲಿಯರ್ ಮಾಡ್ತದೆ ಇನ್ನು ಬರ್ನಿಂಗ್ ಮಾಡ್ತದೆ ಪೋಡು ಸರಿ ಗೈಸ್ ಎಂಕ್ಲಿಂತ ಮುಲ್ಪರ್ ಸೀದಾ ನಾನು ಪೋಂದಿಲ್ಲ ಮುಲ್ಪ ನಾನು ಕ್ಲಿಯರ್ ಆಡು ನಾನು ನೆಕ್ಸ್ಟ್ ಕಾರ್ ತಾಡೆ ಬೋತ ಅಲ್ಪರ್ದು ಲಾಗ್ ಆಫ್ ಮನ್ಪುಗ ಓಕೆ ಸರಿ ನಾನ ಪಿದಾಡ್ನು ಗಾಡಿ ಇಂಚ ಉಂಡು ಕೋಡೆ ಬಂದಾಗ ಮಲ್ಲ ಟಾಸ್ಕ್ ಇತ್ತಂಡು ಒಂಜಿ ಗಾಡಿ ಜಕ ಮಾದಿತ್ತಂಡು ಇತ್ತ ಸುರುತ ಗಾಡಿ ಚರಣ್ ತೊಂದಿಲ್ಲ ಚರಣ್ ಕುಂಬ್ರಾ ಮೆಲ್ಲ ಮೆಲ್ಲ ಬಲೆ ವೈತ್ ಕೊರೊಚ್ಚು ಎಕ್ಸ್ಲೇಟ್ರು ಹಾಂ ಬಲೆ ಹಾಂ ಬರಡು ಅಂಜನೆ ಬರಡು ಹಾಂ ಕೊರ್ಲೆ ಇದ್ದ ಚರಣ್ ಇದಕ್ಕೆ ಅವೇ ಟಾಸ್ಕ್ ಅವು ನಾನು ಹೋಗ್ಬೋದು
ಅದ ಎತ್ತೀನಿ ಆಫ್ ರೋಡ್ದ ನನೊಂಜಿ ಆಫ್ ರೋಡ್ ಉಂಡು ಅವು ಮಲ್ಲ ಟಾಸ್ಕ್ ತೂಕ ಅವು ಲಂಚ್ ಆಪುಂಡು ಒಂದು ತೂಕ ದೇ ಬಾರಿ ಬಂಗ ಆಪುಂಡವು ಮಸ್ತ್ ಜಾರುಂಡವು ಐತ ಲೆಕ್ಕ ಇಜ್ಜಿಂದು ಪಾಸ್ ಆವೊಂದುಂಡು ಆ ಬೈಕ್ ದಡೆ ಮುಟ್ಟ ಪೋಂಡಾಂಡು ಅವ್ರಿಗೆ ಬೈಕ್ ತೋಚಿನದೆ ಆ ಎಡ್ಡೆ ಮುಟ್ಟ ಪೋಂಡಾಂಡು ಪಕ್ಕ ಪಾಸ್ ಆಪು Yes. The easy to pass Andy. ಗೈಸ್ ಸಂಖ್ಯೆಗಿತ್ತೆ ಮೂಲ ಮಿತ್ತು ಪೋಪುನೆ ಬಾರಿ ಕ್ರಿಟಿಕಲ್ ಇತ್ತು ಸೊ ಅಲ್ಲ ಜಾರುಂಡು ಆಂಡಲ್ ಜಾರುಂಡು ಎಂಕ್ಲು ಈ ರೋಡ್ ಭಯಂಕರ ಟಫ್ ಬಂದಿತ್ತ ಬಟ್ ಎಂಕ್ಲು ಸ್ಟಾರ್ಟಿಂಗ್ ದೀನ ಅಲ್ಪ ಒಂಚೂರು ಈಸಿ ಇತ್ತು ಬಂಡ ಈಸಿ ನೆಂತೊಂಡ ಬಟ್ ಅವು ಎಂಕ್ಲೆ ರಿಸ್ಕ್ ಅಂಡ್ ಸೊ ಎಂಚಲ್ಲ ಆಫ್ ರೋಡ್ ಎಕ್ಸ್ಪೀರಿಯನ್ಸ್ ಆಗ್ಲೂರ ಬರ್ತಾ ಇದೆ ಇಂಚಲ್ ಮಿತ್ತೂಟ್ ಎತ್ತಾರೆ ನಾನು ಒಂದರಿಜಿ ಬ್ರೋ ಇರಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇರಂಜಿ ಬರ್ತದ ಒಂಜಿ ಮಸ್ತ್ ಹೆಲ್ಪ್ ಅಂತೀರ ಒಂಜಿ ಮಾತ ಜವನ ಥ್ಯಾಂಕ್ಸ್ ಒಂಜಿ ಬಂದು ಬಿಡ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಖಂಡಿತ ಮರಿಯಲ್ಲ ಕರಿ ಚಾಲಿ ಪೂರ ಬಂದು ಈಗ ಬಾಯ್ ಥ್ಯಾಂಕ್ಸ್ ಮಸ್ತ್ ನಿಗಲ್ದ ಮಾತ ಬಾಯ್ ಈ ವ್ಲಾಗ್ ಇಡ್ ಎಂಡ್ ಮಾಡ್ತವಲ್ಲೇ ಎಸ್ ಬ್ರೋ ಕೋಡಿರ್ದಕ್ಕ ಕೆಲವು ತೀಯರು ಥ್ಯಾಂಕ್ಸ್ ಎಂಚಲ್ಲ ಏನಾಯ್ತಲ್ಲ ಬರಲಿ ಈಗ ನೆಕ್ಸ್ಟ್ ಮತ್ತೊಂದು ಎಂಜಾಯ್ ಮಾಡ್ತಾ ಮಸ್ತ್ ಎಂಜಾಯ್ ಮಾಡ್ತದ ಮಸ್ತ್ ಎಂಜಾಯ್ ಅಂಡ್ ಗೈಸ್ ಎಂಕ್ಲಿ ಫುಲ್ ಒಂದು ಎಕ್ಸ್ಪೀರಿಯನ್ಸ್ ಅಂಡ್ ಜಾಲಿ ಅಂಡ್ ಎಂಕ್ಲಿತ್ತೆ ಪೋಂದಲ್ಲ ಎಸ್ ಓಕೆ ಗೈಸ್ ನೆಕ್ಸ್ಟ್ ಬ್ಲಾಗ್ ದಿಕ್ಕ ಇಂಚನೆ ಒಂಜಿ ಎಡ್ಡೆ ಕಂಟೆಂಟ್ ಪಾಡೊಂದು ಉಪ್ಪೇನೆ ಅಂತ ಅಂದೆ ನೆಕ್ಸ್ಟ್ ಒಂಜಿ ಬ್ಲಾಗ್ ದಿಕ್ಕು ಏನಿಕ್ಲಿ ವಿಷಯದ ಪಂಡ ಇದ್ದಾಗ್ಲಿ ಪಿದಟಿರು ಅಗ್ಲ ಅಂಚಿಗೆ ಅಗ್ಲ ಊರು ಕಾರ್ಡ್ ಪೋಯಿರು ಅನ್ಕೋಡದ ಲೆಕ್ಕ ಅಂಚೆ ಊರಿ ಬತ್ತೆ ಅಂಚೆ ಊರಿ ಒಪ್ಪೆ ಆಸ್ ಯೂಶಲ್ ಎಬಲ್ದಾಗ ಬೇಲೆ ಹಿಲ್ ಫ್ಯಾಮಿಲಿ ಬಂತ ಒಂದು ಗೈಸ್ ಟಾಟಾ ಬಾಯ್ ಬಾಯ್